Nandalike Srikanth ಭಟ್ನ ಒಂಜಿನ ನಂಬರ್ ದರ್ಲೆಗೆ, ಚೆನ್ನಕರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಲ್ಲರ್ನೆರ್ಲೆಗೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ ದರ್ಲೆಗೆ, 31ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಒಂದನೇ ಬಹುಮಾನ. 31ನೇ ವರ್ಷದ ಪುತ್ತೂರದ ಕೊಡಿಚೆನ ಜೋಡ್ಗಾರೆ ಕಾಂಬಳಗುಟ್ಟಡು ಬಲ್ಲದ ಮಲ್ಲ ವಿಭಾಗಡು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏ ಎರುಲೆಗ್ ಪ್ರಥಮ ಬಹುಮಾನ ತಿಕ್ಕದುಂಡು. ಇತ ನಂದಳಿಕೆ ಶ್ರೀಕಾಂತ ಭಟ್ರಲ ಉಳ್ಳೇರು, ನಂದಳಿಕೆ ಟೀಮ್ ದಕ್ಲ ಮಾತ ಉಳ್ಳೇರು. ಮಲ್ಲೆ ಅರಡ ಪಾತರ್ಕ. ಭಟ್ರೆ, ನಮಸ್ಕಾರ. ನಮಸ್ಕಾರ. Congratulation. Thank you. ಐನ್ ಮೆಡಲ್ ಅಂಡ್ ಅಂದ್. ಕಂಟಿನ್ಯೂಸ್. ಅಂದ್. ಮೂಡು ಕೊಡಿದ ಕಾಟಿ ಬುಕ್ಕ ಇರ್ನ ಮೋಡೆಗ್. ಮೋಡಗಂದ್. ಪಂಡ್ಲೆ, ಪುತ್ತೂರದ ಕಂಬಳಡು ಇನ್ನಿಲ ಪ್ರಥಮ ಬಹುಮಾನ ಅಂಡ್, ಆಯ್ತಾ ಪಂಡ್ಲೆ. ಬಾರಿ ಬಾರಿ ಖುಷಿ ಅಂಡ್. ಒಂಜಿ ಒಂಜಿ ಅರ್ಥಡ್ ಈ ಮಾಲಿಂಗೇಶ್ವರ ದೇವರನ್ನ ಎದುರಿಡಿತಿನ ಈ ದೇವರ ಕಂಡಾಡು ಎಂಕ ಸುಮಾರು ಒಂದು 10 ವರ್ಷ ಕಂಟಿನ್ಯೂ ಮೆಡ್ಲ್ ಆದಿತ್ತಂಡು. ಈ ಇನಿ ಎಂಚ ಬಂದಂಡ ಎನ್ನ ಗಿಡಪ್ಪನ ಒಂಜಿ ಎಂಕಲ ಜಾಕಿನ ಅನುಪಸ್ಥಿತಿ ಹೊಸತ್ ಒಂಜಿ ಹುಡುಗಿ ಗಿಡ ಅದು ಇನಿ ಎಂಕ್ ಫಸ್ಟ್ ಮೆಡಲ್ ಮಲ್ತ್ಕೊರಿ. ಮಾಲಿಂಗ ದೇವ ದೇವರನ ಆಶೀರ್ವಾದ ಆಯೆ ಅರ್ಧ ಕಂಡಾಡ ಬೂರುಂಡಲ ದೇವರೇ ಬತ್ತು ಗಿಡ ಏನಕ್ಕ ಏನನ್ನ ಫಸ್ಟ್ ಬಹುಮಾನ ಮಲ್ಪನಗ ಮಲ್ತೇರು. ತಂಡದ ಸಹಕಾರ ಪೂರ ಎಂಚ ಉಂಡು ಭಟ್ರೆ ಪೂರ? ತುಂಬ ತುಂಬ ಎಡ್ಡೆ ಉಂಡು. ತಂಡದ ಸಹಕಾರ ಇಜ್ಜಿಡ ಈ ಈ ಸ್ಟೇಜ್ ಬರ್ರೆ ಅಬ್ಜಿ. ಎಂಕುಲಿತೆ ಎಡ್ಮ ಕಂಬ್ಲಡ್ ಎಡ್ಮ ಮೆಡ್ಲ್ ಮಲ್ತ. ರಡ್ಡ್ ಫಸ್ಟ್, ಮೂಜಿ ಸೆಕೆಂಡ್, ಆಜಿ ಫಸ್ಟ್, ಆಜಿ ಏಳು ಫಸ್ಟ್ ಅದೇ ಏಳು ಫಸ್ಟ್. ಬೆಂಗಳೂರು ಕಂಬಳಡ್ಲ ಮೆಡಲ್. ಬೆಂಗಳೂರು ಕಂಬಳ ಮೆಡ್ಲ್ ನಿಮಗೆ. ಅಂದ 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 ಅಂದ. ನನದೆಲ್ಲ ಪಂಪ್ರೆ ಭಟ್ರೆ ಪುತ್ತೂರದ ಕಂಬಳದ ಬಗ್ಗೆ? ಪುತ್ತೂರು ಕಂಬಳ ಬಾರಿ ಎಡ್ಡೆ ಕಂಬಳ. ದಯಬಂದಂಡ ಎಂಕ್ ಬಂಡ ಒಂದು ಲಕ್ಕಿ ಕೆರೆ ಮುಲ್ತ ಒಂದು. ಯಾನ್ ಜೂನಿಯರ್ ಬಲ್ಲಿಡ್ಲ, ಜೂನಿಯರ್ ನಾಯರ್ಡ್ಲ, ಸೀನಿಯರ್ ಬಲ್ಲಿಡ್ಲ, ಸೀನಿಯರ್ ನಾಯರ್ಡ್ಲ ಮೂಲು ಕಂಟಿನ್ಯೂಸ್ ಮೆಡಲ್ ಮಲ್ತನ. ದೇವರನ್ನ ಆಶೀರ್ವಾದ ಎಂಕ್, ಎನ್ನ ಟೀಮಿಗೂ, ಎನ್ನ ಎರ್ಲೆಗ್ಲ ಉಂಡು. ಎನ್ನ ಕಿದಡಿತ್ತಿನ ಪಾಂಡು ಮೂಲು ಕಂಟಿನ್ಯೂಸ್ 10 ವರ್ಷ ಮೆಡಲ್ ಮಲ್ತೆ ಮೂಲು ಮುಲ್ದು ಅಂದ್. ಇತ್ತ ಏತ್ ವರ್ಷ ಅದು ಪುತ್ತೂರು ಮೆಡಲ್ ಮಾಡ್ತಾರೆ? ಯಾನ್ ಸುಮಾರು ವರ್ಷ ಮಲ್ತೆ, ಸುಮಾರು. ಲಾಸ್ಟ್ ಮೆಡಲ್ ಏನೇ? ಲಾಸ್ಟ್ ಮೆಡಲ್ 2 ವರ್ಷ ಎಂಕ್ ಮೆಡಲ್ ಆದ್ಜಿ. ಎನ್ನ ಜಾಕಿ ನಕಲು ಒಂಚೂರು ಸಮತ್ತಿಜಿ ದೇವಂಡಗ್ಲಿಗ್ ಫ್ರಾಕ್ಚರ್ ಆದಿತ್ತು. ಅಂಚಾದಿಪ್ಪನಾಗ ಈ ಸರ್ತಿ ಎಂಕಲ್ನ ಒಂದು ಶೆಟ್ರಲ್ಲ ಒಂದೇ ಶೆಟ್ನ ಅನುಪಸ್ಥಿತಿ ಹೊಸತ್ ಮಂಜುನಾಥ್ ಗೌಡೆ ಮನ್ಪುನಾರು ಬಾರಿ ಶುಭ ಮಲ್ತ್ ಗಿಡ ಏರಿನಿ. ಬೈಂದೂರು ಮಂಜುನಾಥ್ ಎಡ್ಡೆ ಮಲ್ತ್ ಗಿಡ ಇದೆ. ಎಂಕ್ ಫಸ್ಟ್ ಮೆಡಲ್ ಮಲ್ತ್ ಕೊರಿಯೆರ್. ಕಾಟಿಗೆ ಐನ್ ಮೆಡಲ್ ಅಂಡ್ ಭಟ್ರ ನೊಟ್ಟಿಗೆ ಸೇರ್ದು ದಾಯ್ತ ಪನ್ಪರ್? ಬೊಕ ಒಂಜಿ ಖುಷಿ ಏನಂತ ಪಂಡ, ಎಂಗ್ಲ ಕಾಟಿಗೆ ಸುರೂಕು ಮೇಡ್ಲ ಆತನನಿ ಪುತ್ತೂರುದ ಕಂಬ್ಲಡ್ ಸುರೂತ ಮೇಡ್ಲು. ರಡ್ಡು ಪರೋಟಿ ಇಪ್ಪುನ ಸುರೂತ ಮೇಡ್ಲು ಪುತ್ತೂರುದ ಕಂಬ್ಲಡ್. ಆನಿಡ್ದು ಇದ ಮುಟ್ಟಲ ಐನು ಕಂಬ್ಲಡ್ಲ ಫೈನಲ್ ಬೈದಿಂಡು. ಐನು ಕಂಬ್ಲ ಒಲ್ ನಡುಟು ಒಲ್ಪಲ ಸೋತು ಜೈನ್. ಅವು ಒಂಜಿ ಪುತ್ತೂರುದ ಕಂಬ್ಲ ಉಂಡು, ಎಂಕ್ಲೆ ಬಾರಿ ಖುಷಿ. ಬೊಕ ರಡ್ಡನೇ ಏನಂತ ಪಂಡ, ಭಟ್ರಲ್ಲ ಎಂಕ್ಲ ಸೇರೊಂದೊಂಜಿ ಎಂಕ್ಲ ಟೀಮ್ ಎಂಚುಂಡು ಪಂಡ, ಒಂಜಿ ಇಲ್ಲ ಲೆಕ್ಕ ಒಂಜಿ ಬಾರಿ ಒಂಜಿ ಪೊರ್ಲುಡು ಬಾರಿ ಖುಷಿ ಇಟ್ಟು ಒಂಜಿ ಟೀಮ್ಗೆ ಮೇಡ್ಲ ಒಂದಿಪ್ಪು ಎಂಕ್ಲೆ ಬಾರಿ ಖುಷಿ. ಅವು ಅತ್ತಂದ ಇನಿ ಹೊಸತ್ತಾರು ಮಂಜುನಾಥ್ ಗೌಡ್ರು ಗಿಡ ಆದಲ ಒಂಜಿ ಮೇಡ್ಲ್ ಮಲ್ತಿರ, ಅವು ಎಂಕ್ಲೆ ಬಾರಿ ಸಂತೋಷ. ಗೌಡ್ರು ಇಜ್ಜೆರ್ ಪೋಯಿರಂತೆ. ನಂದಳಿಕೆ ತಂಡಗ್ ಪ್ರಥಮ ಬಹುಮಾನ ತಿಕ್ಕುತ್ತಿನ ಪುತ್ತೂರದ ಕಂಬಳಡ್. ಇಂದು ನಂದಳಿಕೆ ತಂಡದ ಪಾತೆರ. ನಂದಳಿಕೆ ತಂಡಗ್ ನಾನಾತ್ ಮೆಡಲ್ ಅಪನ ಸುಯೋಗ ಮಾಲಿಂಗೇಶ್ವರ ದೇವರು ಕೊರಡು ಬಂದ ಎಂಕಲ್ನ ಆಶಯ. Thank you sir. Okay sir.